ದೂರ ದೂರ ಬಾರಂಡು ದೂರ ನಾನು ಬರ್ರೆ ಅಂಡ್ಯಾರ ಬೊಕ್ಕ ಇಲ್ಲರಲ್ಲ ಅಬ್ಜರಿ ಸಾಕಾಗ್ತದೆ ವೇಟ್ ಜಾಸ್ತಿ ಇದೆ ಸಮಸ್ಯೆ ಮಾತೇನಲ್ಲ ಅವೇ ವೇಟ್ ಜಾಸ್ತಿ ಇದ್ದಾನೆ ಸಮಸ್ಯೆ ದಾದಾಡು ಊರು ಮಸಾಲೆ ಕೋರಿಗೆ ಪೊಡಿ ಪಾಡ್ದು ಬೇರ್ದಿದ್ದಿತ್ತೆ ಸೊ ಇತ್ತೆ ನಾವು ಫೈನಲಿ ಸಿರಿತಾಕಲ್ಲ ಪೊಡಿ ಪಾಡೋದಿಲ್ಲ. ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕರೋಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ಕಾಂಡಿದ್ದೆ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ನನ್ನ ಹಸ್ಬೆಂಡ್ ಕಾಂಡೇನೆ ಪಿದಾಡ್ದೇರು ಇನ್ವಿಟೇಷನ್ ಕೊರಿಯಾರ ಇಲ್ಲೋಕೆಲ್ಲ ಅರ್ಧ ಬಾಸಿ ಜನಕ್ಲ ಕೊಡ್ದಾತಿಚ್ಚಿ ಇನ್ವಿಟೇಷನ್ ಮುಗಿಂಡು ಸೊ ಕೂಡ ನೂದು ಮಲ್ಪೋಡು ನುಂಡು ತೂಡು ಅವ ಇತ್ತಿನೇನು ಪತ್ತೊಂದು ಬೋತೀರು ಆರ್ಲ ಆರ್ನ ಮಾಮೂಲ ಪಣ ಕುಟುಂಬದಕ್ಲೆ ಕೊರಿಯಾರೆ ಸೊ ಒಂಚ ಪೋತೀರು ನನ್ನ ಇಂಟ್ಲೆಗೆ ಊರ್ದಕ್ಲೆಗೆ ನಲ್ಲ ಕೊರೆ ಬಾಕಿ ಇನ್ನು ಕೊಡ್ತಿದ್ದ ಸೊ ಇತ್ತೆ ಮಧ್ಯಾಹ್ನ ಒಣಸು ಬರ್ಬೇ ಒಳ್ಳೆಯರು ಅಂಜಾತ ಚಿಕನ್ಗಂತ ಕೊರಿಯರು 1 kg ಹಂತಿದೆ ಪೋತಿ 1 kg 1.5 kg ಗೊತ್ತು ಚಿಕನ್ ಸೊ ಮಧ್ಯಾಹ್ನ ಒಣಸು ಬರ್ಬೇರಿ ಯಾರಲ್ಲ ನಮ್ಮ ಮಾಮೂಲ ಸೊ ಏನೈತೆ ಕಜಿಪ್ ಮಲ್ಕೊಡು ಚಿಕನ್ ಸುಕ್ಕ ಓ ಬಲ ಹಾಂ ಇದೇನೋ ಒಂಜಿ ಬೇರೆ ಕಂಟ ಕಡಪುಡ್ದೆ ಅನ್ನ ದಾದಾ ಏನಾ ಸಿಗಡ ಓ ಥ್ಯಾಂಕ್ ಯು ಮಗರ ಥ್ಯಾಂಕ್ ಯು ಸೊ ಮಚ್ ಇದೇನಾ ನೆಟ್ಟು ಬೇವರೆಲ್ಲ ಉಂಟು ವಿಟಮಿನ್ ಸೊಪ್ಪುಲು ಉಂಟು ಅಯ್ಯೋ ಗಹನೆ ಬೇವರೆ ಕನ್ನ ಬೇರೆ ಒಂದು ರಡ್ಡು ಬೇವರೆ ಉಂಟು ಎಂದು ಪಚ್ಚೆ ಪಚ್ಚೆ ತೋದಿನ ವಿಟಮಿನ್ ಸೊಪ್ಪು ಆನಿಲ್ಲ ಅಪ್ಪಾಗ ಎಲ್ಲಿಯಪ್ಪನಾಗ ಬೇವರೆ ಕಂಡ ಎಂದು ಕಡಪುಂಡು ಆ ವಿಟಮಿನ್ ಸೊಪ್ಪು ಕಣಪಿನಿ ಬೇವರೆ ಒಂಜಿಲ ಹೆಜ್ಜೆ ಐತೆ ಒಂದು ವಿಟಮಿನ್ ಸೊಪ್ಪು ಅಪ್ಪ ಒಂದು ವಿಟಮಿನ್ ಸೊಪ್ಪು ಏನಂದು ಓಕೆ ಎಂಜಾದೈತೆ ಕೋರಿ ಇದ ಸುಕ್ಕ ಮಲ್ಪೋಡು ಸಿರಿ ತಕ್ಲ ಕೋರಿದ ಸುಕ್ಕದ ಪುಡಿ ಕಣತೇರು ನೆಟ್ಟು ಸುಕ್ಕಲಾಪುನು ಸಾರಲಾಪುನು ಸೊ ನೇನು ಮಲ್ಪೋಡು ಸೊಪ್ಪುಗಳಲ್ಲಿ 1 kg ಗೋಳಿಗೆ ಬೆಂಬರಸ ಬೆಂಬರಸ ಜೀತ ಪುಲ್ತ ನೀರೇ ಪಾಡು ಇದೆ ಬಾಬಾ ಲಿಂಬೆ ನೆಜ್ಜಿಗೆ ನೆಕ್ ಒಂದು ರೈಸ್ ತಿತ್ತೆ ನೆಟ್ಟೆ ಕುಕ್ಕರ್ ಡಪ್ಪ ಬಾಕಿ ಬಾಡಿ ಮಮ್ಮಿದೆ ನಿಕ್ಕೋಲೆ ಕೋಡ್ದ ಕುಕ್ಕುದಲ್ಲ ನುಂಗೆಂದಲ್ಲ ಕಜಿಪು ಸಾಲಿಡ್ ಉಂಡು ಸೊ ಮಲ್ಪುನು ಎಂತ ನುಂಗೆಂದಲ್ಲ ಕುಕ್ಕುದಲ್ಲ ಕಜಿಪುಂಡು ಸೊ ಒಂದೇನು ಕೋರಿ ಸುಕ್ಕ ಮಲ್ಪುನು ಒಂದು ಎಂದೆ ತುಕ ರಪ್ಪ ಫಸ್ಟ್ ಕೋರಿ ಲುಂಬುಗ ಕೋಡಿದ ಮಲ್ಲಿಗೆ ತುಲಿ ಕಾಕಡ ಒಂದು ನಮ್ಮ ಏಪಲ ಕನಪಿನ ಸೊ ಮಲ್ಲಿಗೆ ತುಲಿ ನಮ್ಮ ಬೆಳ್ಮಂದಪ್ಪನ ಬಲಭಾಗ ಅಡ್ದು ಮಲ್ಲಿಗೆ ಬಿಡ್ತನು ಪರಿಮಳ ಬರು ನೋಡಿ ಇಡೀ ಇಲ್ಲಿ ಪರಿಮಳ ತಗಾನ ಸೊ ಓಕೆ ನಮ್ಮ ಇತರ ಅಪ್ಪಾಚಿ ಕಲ್ಲುಮ್ಮಗ ಹಾಂ ಈ ಲುಂಬರ ಅಪ್ಪಾಚಿ ಈ ರಡ್ಡು ಒಣಸ್ ಮಾಡ್ಕೊ ನನಗೆ ಎಲ್ಲ ಕಜ್ಜಿ ಪುಂಡು ರಡ್ಡು ಒಣಸ್ ಮಾಡ್ಕೊ ಅಂದ ಎಸ್ ನಮ್ಮಲ್ಲ ಒಲ್ಲೊಂದು ಪೀಸ್ ಇಲ್ಲೇ ಮಾಡ್ಬೇಕ ಪೀಸ್ ನಮಗೆ ಹೆಂಗೆ ಸ್ಕಿನ್ ಔಟ್ ಇಷ್ಟ ಆಪುಂಡು ಸ್ಕಿನ್ ಇತ್ತಿನ ಎಡ್ಡೆನೇ ಬಜಿ ತಿನಿಯಾರ ಹೆಂಗೆ ಟೈಸನ್ನ ಮಾತ್ರ ಸ್ಕಿನ್ ಇತ್ತಿನ ಎಡ್ಡೆ ಹಾಪಿನಿ ಬಾಯ್ಲರ್ದ ಎಡ್ಡೆನೇ ಬಜಿ ಹೆಂಗೆ ಬಾಯ್ಲರಾ ಬಾಯ್ಲರ್ ಸೊ ರಪ್ಪ ಕ್ಲೀನ್ ಮಾಡ್ಬೇಕ ಕೋರಿ ಇದಕ್ಕೆ ರೆಡಿ ಮಾಡಲೆ ನಮ್ಮ ಕೋರಿ ಸುಕ್ಕದ ಮಸಾಲ ರೆಡಿ ಉಂಡು ಜಜ್ಜಿದ ಬೆಳ್ಳುಳ್ಳಿ ನೀರುಳ್ಳಿ ಬೇವ್ರೆ ಇದು ಐಟಮ್ ರೆಡಿ ಮಾಡಿದೆ ಸೊ ನನ್ನ ರಪ್ಪ ನಮ್ಮ ರೆಡಿ ಮಾಡ್ಬೋಗ ಐಡಿಯಲ್ದ ಕೋರಿ ನಮಕ್ ಹೆಲ್ತ್ಗ್ಲೆಡ್ಡೆ ಎಂಚ ಗೊತ್ತುಂಡೆ ಸೊ ಯಾನು ನಾರ್ಮಲ್ ಅದಿಂಚ ಕೋರಿ ತಿನ್ನೊಂದಿಪ್ಪನಾಗ ಬಾಯ್ಲರು ಎಂಕ ಕಾಡಲ್ಲಿ ಅಕ್ಕೆರ್ನೆ ಒಂದಿಜ್ಜಂಡು ಬೇರೆ ಬೇನೆ ಬಟ್ ಈ ಐಡಿಯಲ್ ಕೋರಿ ತಿಂದಾಯ್ ಬೊಕ್ಕ ಸೊ ಎಂಕ ಅಂಚದಲ್ಲ ಆತ ಪ್ರಾಬ್ಲಮ್ ಇಜ್ಜಿ ಬೇರೆ ಬೇನೆ ಪುರ ಇಜ್ಜಿ ಬೊಕ್ಕ ಏನು ಗೊತ್ತು ಜೋಕ್ಲಿ ಕೊಂಚ ಎಡ್ಡೆ ಒಂದು ಕೋರಿ ದಾಯ ಗೊತ್ತುಂಡೆ ನಮ್ಮ ನಾರ್ಮಲ್ ಬಾಯ್ಲರ್ ಕೋರಿ ಉಂಡತ್ತೆ ಅವು ಕೊಜಂಟಿ ಬಾಯ್ಡ್ ಬರ ತಿಕ್ಕೊಂಡು ಒಂದು ಜೋಕ್ಲಿಗೆ ಅಗ್ಗಿದು ನಿಂಗೆ ಎಲ್ಲ ಆತೆ ಸಾಫ್ಟ್ ಕೋರಿ ಸೊ ಅಂಚದು ಬನ್ನಿ ಅಂಚ ನಿಕುಲು ಮಾತಾಡ್ಲೆನ್ನಾರು ಸಿರಿ ತಕ್ಲ ದಾಯ ಕನಪಿನಿ ಅತ್ತಿಗೆನ ಪೊಡಿ ಇಜ್ಜ ಪಂಡು ಅತ್ತಿಗೆನ ಪುಡಿ ಉಂಡು ಬಟ್ ಎಂಕುಲು ಕೋರಿ ಕನಪಿನ ಕೋಡೆ ಪುರ ಡಿಸೈಡ್ ಮಲ್ಪಿಜ ಸಡನ್ಲಿ ಡಿಸೈಡ್ ಮಲ್ಪನಾತೆ ಸೊ ಆರು ಶಾಲೆಗೆ ಓದಿತ್ತೇರು ಇಲ್ಲ ಅಲ್ಲಿ ಬಾಕಿಲ್ಲ ಸೊ ಅಂಚಾದ ಎಂಕುಲು ಅವಳು ಐಡಿಯಾಲ್ಟಿ ಸಿರಿ ತಕ್ಲ ಚಿಕನ್ದ ಪುಡಿ ತಿಕ್ಕೊಂಡು ಸೊ ಐಟೆ ಕಣತ್ ಮಲ್ತೀನಿ ಕೋರಿ ಸುಕ್ಕ ಮಲ್ಪೊಡೊಂದು ಇತ್ತಿನತೆ ಸೊ ಅಂಚದೆ ಅನ್ ತಾರ ಏನು ಫ್ರೈ ಮಲ್ತದೆ ಕೊಂಚೂರು ಸೀರೆ ತಕ್ಕಲ ಮಸಾಲೆ ಪೂರ ಪಾರ್ದು ರೆಡಿ ಮಲ್ತಿತ್ತೆ
ಮಸಾಲೆ ಕೋರಿಗೆ ಪೊಡಿ ಪಾಡ್ದು ಬೇರೆ ದಿದ್ದಿತ್ತೆ. ಸೊ ಇತ್ತೆ ನಾವು ಫೈನಲಿ ಸಿರಿ ತಕ್ಕಲ ಪೊಡಿ ಪಾಡೋಂಗಿಲ್ಲ. ಇದು ಪೊಡಿ ಏದು ಗೊತ್ತುಂಡೆ 50 ಗ್ರಾಮ್ಸ್ ಪೊಡಿ 1 kg ಕೋರಿಗೆ ಹಾಫ್. ಓಕೆ ಫೈನಲಿ ಎನ್ನ ಕೋರಿದ ಸುಕ್ಕ ಶೋಕ್ ರೆಡಿ ಆತನು. ನಾನು ಒಂಜಿ ನುಪ್ಪು ಮಲ್ಪರೆ ಬಾಕಿಂಡು ಪಂಡ ಸಿಟಿ ಆತಂಡು ಇನ್ನೊಂಚೂರು ಚೂರು ಬೆಚ್ಚಾದ ಕಬಿಡೋಡು ಏನಮೇ ಈಸ ಬೆಚ್ಚಾದ ಕಬಿಡೋಡು ಅಂಚನೆ ಕುಂಟು ಪಾಡ್ದೆ ವಾಷಿಂಗ್ ಮಿಷಿನ್. ಸೊ ಅವೇನು ಎತ್ತು ಚಿರೋದ ಕುಂಟು ಪಾಡೋಡು ಹೊರದಿಂಚ ಬಿಸಿ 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 ದಾಲ ಬೇಲಲ್ಲಿ ಪೆರ್ನ ಹಾಕಿ ನೀ ಅದು ತೋರಿಸಿ 4 ದಿನ ಅಡ್ತದೆ ಒರೇ ಸಂದೆ 4 ದಿನ ಅಂಡು ಅಂಚ ಓಕೆ ಬಕ್ಕದಿಕ್ವೇನ ಇಲ್ಲೀಗ ಆಶ್ಚರ್ಯ ಸೂಚಕವಾಗಿ ಊಟ ಮಾಡ್ತಾ ಇದ್ದಾನೆ. ಇಲ್ಲಾದರೆ ಒಂದು ಸೈಡಲ್ಲಿ ಮೊಬೈಲ್ ಬೇಕು. ಇವತ್ತು ಅವನೇ ಕೂತ್ಕೊಂಡು ಹೊರಗೆ ನೋಡುತ್ತಾ ಊಟ ಮಾಡ್ತಾ ಇದ್ದಾನೆ. ಇದು ಬಹಳ ಆಶ್ಚರ್ಯಕರವಾದ ಸಂಗತಿ. ಹಾಂ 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 ದೂರ ಬಾರಂಡು ದೂರ ನಾನು ಬರ್ರೆ ಅಂಡ್ಯಾರಾ ಬೊಕ್ಕ ಏರು ಯಾನ್ ಪಂಡುಂಡಾಪುಂಡ ಪಪ್ಪ ಪನ್ನುಡೆ ಮಾಮಿನ ಉಂಗಿಲ ದೀ ಒಂದು ಒನಸ್ ಮಲ್ತೊಂದುಲ್ಲೆ ಮಾಮಿನ ಕೈತ ಬಿರೆಲ್ದ ಸೈಜ್ ಆತನು ಗಾನ್ಗೆ ಕರೆಕ್ಟ್ ಆಪುಡತ ಗಾನು ಅಣ್ಣ ದೆಪ್ಪುಲೆ ಅವು ನಿಂಗದು ಬೋಂಡ ದೆಪ್ಪುಲೆ ಬೊಕ್ಕಪಾಡು ಒಣ ಸಾಯಿ ಬೊಕ್ಕಪಾಡು ದೆಪ್ಪು ದೆಪ್ಪು ಅಂದು ಉಂಗಿಲ್ ದೆಪ್ಪು ಬನ್ನಿ ಅನು ಕೈತ ದೆಪ್ಪು ಬಂಡೆ ಅನು ಹಾಂದು ಬೇ ನಿಂಗೆ ದಾನೆ ಚಾರ್ಬಿ ಹಾಂ ದಿಲ್ಲ ಸೈಡ್ ಹಾಂ ಉನು ಇತ್ತೆ ಉನು ಇತ್ತೆ ಉನು ಪಡೋಡ್ಚಿ ಒನ ಪಡೋಡ್ಚಿ ಓಕೆ ಯಾನ್ ಕೂಡ ಟೊಮೆಟೊ ಸಾರು ಮಲ್ತೆ ದಾಯ ಪಂಡ ನುಂಗೆಲ್ ಸಾರು ಉನ್ನತೆ ಮಕ್ಕಳು 2 ಜನ ಕ್ಲಾಪುಜಿ ಐಕ್ ನಾನು ಗೊರ್ಚಿ ನುಂಗೆಲ್ ಸಾರು ಮಲ್ಪನ ಬಂದು ಟೊಮೆಟೊ ಶಾರು ಅಕ್ಕಲು ಬರ್ಪೆರ ಇಜ್ಜ ಗೊತ್ತುಜ್ಜಿ ದಾಯ ಪಂಡ ಓಲು ಒಲ್ಪ ಪೋತಿರು 7 ಗಂಟೆ ಆಪುಣಂದ್ಲ ಗೊತ್ತುಜ್ಜಿ ಹಾಂಡಲ ಯಾನು ಟೊಮೆಟೊ ಸಾರು ಮಲ್ತೆ. ಸೊ ನಾನು ಇಂಕೊಂಚೂರು ಮೀಯೋರು ಮೀದು ಬುಕ್ಕ ಒಣಸ್ ಮಲ್ಪನು. ಓ ಅಣ್ಣ ಬಿಡು ಬಿಡು ಅಂಗಿ ಬಿಡುಂಬೆ ಓಕೆ ಗಂಟೆ ಆತ 4. ಸೊ ಇತ್ತೆಂಟು ಬಿದಾಡ್ದ ಅತ್ತಿಗೆ ನಿಲ್ಲಾಡೆ ಪೂಡ್ದುಂಬು. ಸೊ ಯಾನೊಂಜಿ ಮಂಡಳಿದ ಸಾರಿ ಸ್ಟಿಚ್ ಮಲ್ಪರೆ ಕೊಡ್ತೆ ಹೆಂಬಕ್ಕನ ಬರಿಡ್ತ ಅಂಗಡಿಡು. ಸೊ ಅಂಚ ಖಾಲಿ ಕೊಡ್ತೀನಿ ಮಾತ್ರ ಏನೆಲ್ಲ ಬಂತಿಕ್ಕಿ ಸೊ ಅಲ್ಪ ಪೋದು ಏನೆಲ್ಲ ಅವೇ ಕೊಂಚ ಬಾರ್ಡ್ರ್ ದೇರುಂಡು ಕೈಕ್. ಸೊ ಅವೇನ ಪಂದು ಬೊಕ್ಕ ಮೆಜರ್ಮೆಂಟ್ ಇತ್ತಂಡ ಐವನೇ ಮಲ್ಪೇರು ಇಚ್ಚಿನ ಮೆಜರ್ಗೆ ಪರೆಂಡು. ಸೊ ಅಂಚ ಅವ್ಲು ಕೊಡ್ತೆ. ಸೊ ಅಡೆ ಪೂವೆರೆ ಉಂಡು ಗೊತ್ತುಜಿ ಮೇರೆಗೆ ಇಲ್ಲದ ಅಡೆ ಪೋರೆಂಡು ಇಜ್ಜೆ ಗೊತ್ತುಜಿ ಮಧ್ಯಾಹ್ನ ಪೋತೀರು ಮೇರ್ಲ ಅವೇ ಮೇರ ಮಾಮ್ಲ ಬತ್ತಿರತ್ತೆ ಕಾಕಚಿ ಕೊರ್ರೆ ಅಂಚ ಪೋತೀರು. ಸೊ ಬೈಯಾಗ ಪೋರೆ ಉಂಡ ಗೊತ್ತುಜಿ ಪೋರೆತ್ತನ ಏನ ಬೇಲೆ ಅವ್ನು ಮುಂದೆ ಶೇರ್ ಮಲ್ಪ ಈಜಿನ ಸೀದಾ ಹೇಮಕ್ಕ ನಡೆ ಪೋದು ಅಲ್ಪ ಅರ್ಧ ರಡ್ಡಿ ಸೀರೆಗಿರ್ತಾನೆ ನೋಡು ಮಂಡಳಿ ದಾಖಲೆಗೆ ಅವ್ಗೆ ತಂದು ಬಕ್ಕ ಸೀದಾ ಅತ್ತಿಗೆ ನಡೆ ಹೋಗ್ತೀನಿ. ಇಂಕಲ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಜೋಕುಲ 2 ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ದ ಪಂಡ 2 ಸಾಂಗ್ದ ನಾನು ಒಂಜಿ ಸಾಂಗ್ದ ಲಾಸ್ಟ್ ಬಾಕಿ ಉಂಟು ಪುರ್ಸೊತ್ತಿಜ್ಜಿ ಬೊಕ್ಕ ಸುಮಾರು ಜನ ಇಂಕ ಕಮೆಂಟ್ ಮಾಡೋದಿಲ್ಲಾರೆ ಎಂಕ್ ಕಮೆಂಟ್ಗೆ ರಿಪ್ಲೈ ಮಲ್ಪಲ್ಲ ಪುರ್ಸೊತ್ತಿಜ್ಜಿ ಲೈಕ್ ಕೊರೊಂದುಲ್ಲೆ ಖಾಲಿ ಬೇಜಾರು ಮಲ್ಪೋರು ಕೇರಳ. ಓ ಹಾಂ ಬರ್ತಿರಮೆ ಪಪ್ಪ ಇದು ಅಯ್ಯೋ ದೇವರೈತೆ ನೆರ್ಪೆ ನಾನು ಅಯ್ಯೋ ಸಾರಿ ಲೇಟ್ ಆಂಡ್ ಇಲ್ಲದಡೆ ಬಾರಂಡಾ ಇಜ್ಜಾತ ಎಂಕ ಹೇಮಕ್ಕ ನಡೆಸಿರು ಬಾರನ್ ದಾನೆ ಎಂಕ ಸೀರೆ ಕನಾರುಂಡು ಅಕ್ಲೆ ಮಂಡಳಿ ತಕ್ಲೆ ಕೊರ್ರೆ ರಪ್ಪ
ಓಕೆ ಮೇರೆ ಅರ್ಜೆಂಟೆಡ್ ಹಿರೇಮುಟ್ಟ ಬುಡಿಯರು ಎಂತೂ ಏನು ಸೀರೆ ಗೆತೊಂಡೆ ರಡ್ಡು ಸೊ ಅಕ್ಲೆ ಬ್ಲೌಸ್ ಫುಲ್ ಪರೆಂಡು ಎಂಕ್ಲ ಮಂಡಳದಕ್ಲೆ ರಡ್ಡು ಸೀರೆ ಬೋಡಿತ್ತಂಡು ಅಕ್ಲೆ ಬ್ಲೌಸ್ ಫುಲ್ ಪರೆಂಡು ಅಂಚಾದ ಅರ್ಜೆಂಟ್ ಹೋದು ಸೀರೆ ಗೆತೊಂಡೆ ಸೊ ಇತ್ತೆ ನಮ್ಮ ಹತ್ತಿಗೆ ನಡೆ ಬತ್ತ ಬೈದರೆ ಜಗುತ್ತುಜಿ ಶಾಲೆ ಹಿಡ್ದು ಹತ್ತಿಗೆ ನಾ ಗೋಣಿ ಹಿಡ್ದು ತಿಂದ ಬರೋದುಂಡು ಏಪದಯ್ಯೇ ಚಾ ರೆಡಿ ಆತಂಡು ಜೋಕುಲ್ ಪುರ ಇಜ್ಜೀರು ಜೋಕುಲ್ ಪುರ ಇಡೇ ಪೋಯರು ಕಾರಗಡ್ಡಿ ಅವೇನ ಫೇವ್ರೇಟ್ ಕಾರಕಡ್ಡಿ ಫೇವ್ರೇಟ್ ಅನ್ನ ಇಂದೆಲ್ಲ ಸೋಕುಂಡು ಬಟ್ ಆತಲ ಓಪನ್ ಮಲ್ತಂಡ ಒಂದು ದಾಲಾಬ್ಜಿ ಇಲ್ಲರ್ ಲಾಬ್ಜರಿ ಸಾಕಾಗ್ತದೆ ವೇಟ್ ಜಾಸ್ತಿ ಇದೆ ಸಮಸ್ಯೆ ಮಾತೇನಲ್ಲ ಅವೇ ವೇಟ್ ಜಾಸ್ತಿ ಇದಾನೇ ಸಮಸ್ಯೆ ದಾದ ಒಂದು ಹಾಕ್ಯಾರ ಇಜ್ಜಿ ಹುಚ್ಚಂದು ಕಾಡು ಲೋಟ ಸರಿ ದೀತಾರ ಕರೆಕ್ಟ್ ಉಂಡಾ ಐನೇನಾ ಒಂಜಿ ರಡ್ಡು ಮುಂಜಿನಲ್ಲ ಐನಾ ಯಾವ ಉಂಡ ಚಾ ಮಾತ್ರ ಈಗ ಓಕೆ ಇನ್ನೂ ಅವ ಸುರುಕ್ಕಾದ ನಮ್ಮ ಚಾ ಬರ್ದು ಒಕ್ಕ ಡ್ಯಾನ್ಸ್ ಮಾಡ್ಬೋಗ ಡ್ಯಾನ್ಸ್ ಬದಿ ಜಿಯರ ಜಾಯಿಂಟ್ ಮಲ್ತಿನ ಜಿಯರಾಗಿ ಇತ್ತೆ ಓಪನ್ ಅಂತೀನಿ ಅವೇ ಇತ್ತೆ ಓಪನ್ ಮಲ್ತಿನ ಜಿಯರ ಜಾಯಿಂಟ್ ಮಲ್ತಿನ ಸೌಂಡ್ ಕೇಂದ್ರ ಜನ ಜಸ್ಟ್ ನಾನು ಈ ಕಡಪುಣ್ಣ ಆಡಿಯೋ ಆಡಿಯೋ ಕೇಂದರ ಡ್ಯಾನ್ಸ್ ವಿಡಿಯೋ ಮಾಡ್ತೀನಿ ಓಕೆ ನನ್ನೈತೆ ನಮ್ಮ ಡ್ಯಾನ್ಸರ್ ನಕಲು ಬರ್ತಾರೆ ಮಲ ಡ್ಯಾನ್ಸರ್ ನಕಲು ಬರ್ತೀರಿ ನಮ್ಮ ಚಾ ಬರ್ತೀವರ ರೆಡಿ ಅವ್ರು ಫಸ್ಟ್ ಬ್ಯಾನ್ ಮಾಡ್ದ ಹೆಂಗೆ ಕಲ್ತಿಜಪ್ಪ ನಾವು ವೀಡಿಯೋ ವಾಯ್ಸ್ಗೆ ಏನೊಂದು ಬಂದು ಮಾಡ್ತೀವಿ ಓಕೆ ಚಾ ಬರ್ಬೇಕರಿಕೋ ಮೂಲ ಮಕ್ಕಳ ಡ್ಯಾನ್ಸನ್ನು ಮೊಕ್ಲೆ ತುಗುದು ತೆಲ್ತೊಂದುಲ್ಲೇರು ಸೊ ಫಸ್ಟ್ ಟೈಮ್ ಇನಿ ಎಂಗ್ಲು ಪ್ರಾಕ್ಟೀಸ್ ಮಲ್ತೀನಿ ಅಂತೆ ಅಂಚಾದ ವೀಡಿಯೋ ತೆತ್ತಂಡ ಅವು ಅಕ್ಲಕ್ಲಿ ಇಲ್ಲಲ್ತೋದು ಕಲ್ಪರೆ ಅಪ್ಪನ ಪಂದು ವೀಡಿಯೋ ಮಲ್ತೀನಿ ಸೊ ಇತ್ತೆ ಅಕ್ಲ ಡ್ಯಾನ್ಸ್ನ ಅಕ್ಲೆ ತುದು ತೆಲ್ತೊಂದುಲ್ಲೇರು ಬರತಿ ಲೆಕ್ಕನೆ ನಡಪೊಡು ನಮ್ಮ ಜೀವನ ನಮ್ಮ ಎನ್ನಿ ಲೆಕ್ಕ ಒಬುಲ ಇಜ್ಜಿ ಮೂಲು ಕೋಡಿ ಎತ್ತುಜಿ ಎನ್ನಿನ ಕೋಡಿ ಎತ್ತುಜಿ ಕೋಡಿ ಎತ್ತುಜಿ ಎನ್ನಿನ ಕೋಡಿ ಎತ್ತುಜಿ ಓಕೆ ಗಂಟೆ
ಏತ ತಂಗೋದನ್ನೇ ಕಾಲ್ಕಂಬ ಮತ್ತೆ ಇತ್ತೆ ಜಸ್ಟ್ ಇಲ್ಲಾಗ ಎಂಟ್ರಿ ಆಯ್ನ ಹತ್ರ ಸೊ ಇತ್ತೆ ಪುರ್ಸುತ್ತಿ ಜಿ ಇತ್ತೆ ಏ ಪೂರ ಪಜೆಕ್ ಬುರ್ಜಿಂದ ಪುರ ಆತು ನೀ ಸುಸ್ತು ಅಂಚ ಇತ್ತೆ ಪ್ರಾಕ್ಟೀಸ್ ಆದ ಬತ್ತಿನ ಹತ್ರ ಒಂದ್ಮೇಟು ಡ್ಯಾನ್ಸ್ ಒಂದ್ಮೇಟು ನಾಟಕ ಸತ್ಯ ಅವರವರ ಬಂದು ಆಯ್ದು ಪಣ ಇಲ್ಲೋಕ್ಕೆಲ್ಲ ಟೆನ್ಷನ್ ಆಯ್ನಿರ್ದಾತ ಇಂಕ್ಲೆ ನಾಟಕ ಗೊಚ್ಚಿತ್ತು ನಂದು ಆಪನು ಆಂಡ ದಾದನ ಗುಡ್ರೆ ಆಪುಜಿ ವರ್ಷಲ ಮಲ್ಗುನಾತ ಬಂದು ಸೇರ್ನಿ ಇತ್ತೆ ಈಗ ಊಟ ಒಯ್ದನು ಬಾ ಓಕೆ ಎನ್ನ ಬನ್ನಾಗ ಅತ್ತಿಗೆ ಪಾಪ ಸ್ಪೆಷಲ್ ತುರೆ ಗೊರಿ ಕಜಿತ್ತಲ್ಲಿ ಎನ್ನ ಫೇವ್ರೇಟ್ ಹಾಂ ತುರೆ ಕೋರಿದ ಬೆಚ್ಚದಿತ್ತೆ ಹೋಯ್ದು ಒಂದು ತೆಗ್ತೀನಿ ಅತ್ತಿಗೆ ನನಗೆ ಕೊರ್ಪಿನ ಇಟ್ಟಿತ್ತೆ ಈಗ ಹಾಲು ಮೆಣಸು ಒಂದು ಬತ್ತೆಗೆ ಅದು ಒಂದು ಚೂರಿತೀನಿ ಕಜಿತ್ತು ಅವಿತ್ತೆ ಒಂದು ಬಿಟ್ಟು ಖಾಲಿ ಹಾಕುನು ಬಾಕಿ ಏನು ಗೊತ್ತು ನಿನ್ನ ಹಸ್ಬೆಂಡ್ ಏರ್ಲ ಬತ್ತೇರ್ನಲ್ಲ ಅತ್ತೆ ಕನತೀನಿ ಎರಡು ಇಜ್ಜೇರ್ನಲ್ಲ ಅತ್ತೆ ಕನತೀನಿ ಒಂದು ಏರ್ಲ ಬರ್ಪೇರು ಜಾಸ್ತಿ ಕನವಳು ಬಂತೀನಿ ಇಜ್ಜರೆ ಆತೆ ಏತು ಒಂದು ಆತೆ ಹಾಲು ಮೆಣಸು ಒಂದು ಬತ್ತೆ ಹಂಗೀತದೆ ಏರ್ನ ಮಾಡ್ತೀನಿ ಆಯ ನನ್ನ ಮಾಡ್ತೀನಿ ಹಂಗೆ ನನ್ನ ರಗ ಆಲೇಜಿ ಇಂಕ್ಲುಂಚೇನೆ ಆಯ್ತಾ ಇಲ್ಲ ಇತ್ತೆ ದಾದ ಇತ್ತಿತ್ತಿತ್ತಿತ್ತಿದಾಪಿನಿ ಹೊಸತ್ತಿಲ್ಲತೆ ಅವಳೆ ಪೊದು ಕುಲ್ಲುಗ ಅಂದಾಪಿನಿ ಬರ್ರೆ ಮನಸ್ಸೆ ಆಪುಂಚಿ ಓರೋರ ಈ ಸಿಚುವೇಶನ್ ಇಂಚಿ ಆಪುಂಡು ಬಂಡ ಮುಲ್ಪಾರ್ದು ಬೊರ್ಚಿ ಬೋಪಿನ ಅಂದಾಪುಂಡು ಓರೋರ ಅಂಚ ರಡ್ರೆಡ್ ಮನಸ್ಸು ಆಪುಂಡು ಮುಲ್ಪ ನನ್ನ ಒಂಜಿ ಲೆಕ್ಕ ಮಲ್ತನ ಒಂಜಿ 15 ದಿನ ಲಜ್ಜಿ ಆತೆ ಪುಂಡು ಒಂದು ಒಂಜಿ 16-17 ದಿನ ಒಪ್ಪುಂಡು ಆತೆ ಅಂದು 8 ನೆಟ್ ರಡ್ಡಾತೆ ಇರುವಾರ್ದೊಕ್ಕ ಪನ್ಪಿನ ಬೊಚ್ಚಿ ಅಂದು ಮ್ಯಾಗಿ ತಿಂತವೇನಿ ನಾನು ಇರುವಾರ್ದೊಕ್ಕ ಪನ್ಪುನೇ ಬೊಚ್ಚಿ ರಪ ಹೋಗ್ಕೊಂಡು ಟೈಮ್ ಸೊ ಒಂಚ ಅವೇ 16 ದಿನ ಪುಂಡು ಲೆಕ್ಕ ಮಲ್ಪುನಣ್ಣ ಲೆಕ್ಕ ಮಲ್ಪುನಣ್ಣ 16 ದಿನ ಪುಂಡು ಅಂಚದು ಮುಲ್ಪ ಬುರ್ದುಗೋರೆಲ್ಲ ಬೇಜಾರಾಪುಂಡು ಮುಲ್ಪ ಓರವರ ಅಲ್ಪ ಕುಲ್ರೆಲ್ಲ ಇಷ್ಟ ಆಪುಂಡು ಅಂಚ ಓಕೆ ಅಲ್ಲೇ ಬ್ಲಾಗ್ನ ಹೆಣ್ಣು ಮಲ್ತದಲ್ಲ ಸಾಕತ್ಕೊಂಡು ನಾನು ಒಂಚೂರು ಮೀದು ಪಡೆ ಯಾಕಂದ್ರೆ ಮೀತ 4 ಗಂಟೆಗೆ ಪ್ರಾಕ್ಟೀಸ್ ಪೋನಾಗ ಆಂಡ ಇತ್ತೆ ಬತ್ತದು ಡಿಸ್ಕೋ ಮಲ್ತದು ಡ್ಯಾನ್ಸ್ ಡಿಸ್ಕೋ ಅತ್ತೆ ಡ್ಯಾನ್ಸ್ ಮಲ್ತದು ತೀರ ಈ ನಾಟಕ ಪ್ರಾಕ್ಟೀಸ್ ಮಲ್ತದು ಪೂರ ಸುಸ್ತಾದ ಹೋತನು ಅಂಚದ ಮೀದು ಜಿತ್ತನು ಒಂಚೂರು ಫ್ರೆಶ್ ಇತ್ತು ಸೆಕೆ ಐತಿ ದಾಲ ಬಾ ಈ ಸೆಕೆಟು ಅಂಚದು ಇತ್ತೆ ಮೀದೆ ಒಣಸ್ ಮಲ್ತದು ಕಜಿಟ್ಟು ಬ್ಲಾಗ್ನ ಹೆಂಗೆ ಮಲ್ತದಲ್ಲ ఒక దయ మలుతుంది బేజర్ మలుపుచ్చి ఎన్నాడా దయ పండి ఇంకా కమెంట్కి ఏరిగా రిప్లై పడడా ఉందిచ్చి ఫుల్ బిజీ ఇల్లాను బిజీ పడడానికి ಗೊತ್ತುಂಡು ಐತೆ ಈ ಬಿಸಿ ಟೈಮ್ ಯಾರು ಬೊಕ್ಕ ಇಲ್ಲೋಕ್ಕಿಲ್ಗ ಆ ಟೈಮ್ ಯಾನು ವ್ಲಾಗ್ ಪಾಡೋನ ಇಜ್ಜ ಬೊಕ್ಕ ಇನ್ನೊಂಜಿ ಮೇಯ್ನ್ ಪ್ರಾಬ್ಲಮ್ ಸ್ಟೋರೇಜ್ ಇಜ್ಜಿ ಅವು ಒಂಜಿ ಪ್ರಾಬ್ಲಮ್ ಬೊಕ್ಕ ಏನೋತಂಡೆ ಆ ಟೈಮ್ ಏನು ಕೊಂಚ ಕೆಮರಾಮ್ಯಾನ್ ಇಜ್ಜಿ ಎನ್ನೊಂಜಿ ವೀಡಿಯೋ ಮಲ್ಪೆ ನಾನು ಅತ್ತಿಗೆ ಮಗಕ್ಕೆ ಬಂತೆ ಎನ್ನ ಕೈತ್ತಲಿ ಪುಡಿ ಒಡೆಗ್ಲ ಕೊರಗಲ್ಲಿ ಬಂದೆ ಆಯ್ಲೊಂದು ಆಸೆ ಪುಡು ಬಲಸೋಡು ಪತ್ತೋಡು ಬಂದೆ ಸೊ ಗೊತ್ತುಜಿ ಏನು ಹಾಕೊಂಡು ಬಂದೆ ಬೊಕ್ಕ ಸ್ಟೋರೇಜ್ ಮೇಯ್ನ್ ಪ್ರಾಬ್ಲಮ್ ಸ್ಟೋರೇಜ್ದ ಅವೇ ವೀಡಿಯೋ ಏಪ ಬರ್ದು ಗೊತ್ತು ಎಂಟ್ಲಿಗೆ 23 ಇಡ್ದು 23 24 25 26 27 30 ಮುಂಜಿ 2 5 ತಾರೀಕು ಮುಟ್ಟ ಬಿಸಿ ಯಾನ್ ಏಪ ವೀಡಿಯೋ ಪಾಡೋದು ಹೆಂಗೆ ಗೊತ್ತುಜ್ಜಿ ಟ್ರೈ ಮಲ್ಪೆ 24 25 26 ಪೂರ ಸೊ ಕಾತೊಂದುಪ್ಲೆ ಹಿಂಚೆನೆ ಸಪೋರ್ಟ್ ಮಾಡ್ಲೇ ಬರೋದು ಇಂಥ ಬ್ಲಾಗ್ನ ಏನು ಮಾಡ್ತಂದ್ರೆ ಇಂಥ ಬ್ಲಾಗ್ ಇಷ್ಟ ಆಗುತ್ತೆ ಲೈಕ್ ಕೊಡಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ.